ಎಲ್ಲಿಯ ಸೀಮೆದ ದೇವಸ್ಥಾನದ ಇತಿಹಾಸ ಮಾತಾಡೋಡು ದಂಡ ಸುಮಾರು 800 ವರ್ಷದ ಪಿರಾವುಡು ಈ ಜಾಗಡೆ ನಮ್ಮ ಉಳ್ಳಾಲ್ದಿ ನೆಲೆಯಾದ ಪೂಂಜದ ಕ್ಷೇತ್ರದ ಪೀಠೊಡು ಕುಲ್ದಿನ ಅಪ್ಪೆನ ಬಯಡು ಮೂಜಿಲೋಕ ಪೂಪನಿತು ಅಕ್ಕಸುಡು ಒಂಜ ದೇವರು ಉದ್ಭವ ಆತನಂಚಿನ ಜಾಗ ಈ ಗ್ರಾಮದ ಬೊಕ್ಕೊಂಜಿ ಭಾಗ ಅವು ಅಜಿಲ ಸೀಮೆಗೆ ಬರ್ಕೊಂಡು ಆ ಅಜಿಲ ಸೀಮೆದ್ದು ಈ ಎಲ್ಲಿಯ ಸೀಮೆದ ಭಕ್ತರನ್ನ ಒಂಜಿ ಪ್ರಾರ್ಥನೆಗೆ ಈ ಜಾಗಕ್ಕೆ ಬರ್ತೀರಿ ಎಂದು ನಂಚಿನ ಒಂಜಿ ನಂಬಿಕೆ.